ಮೇನದ ಸಾದಿಡೆ ಪೊರ್ಲುದ ಗಿಲ್ಮೇನ ಬಂಟೆರೆನ ಕೂಟುಡು ರಂಗಾಡಿದುಳು ನಾಡಿ ಅರ್ತಿಡೆ ಅರ್ಲಿನ ಪಿರ್ತಿದ ಕುಡರಿಡಿ ಅತ್ತಾಲೆ ರೆಂಗಾದಿ ಸಬ್ಯೋಡು ಜೋಗುನ ಜೀಟಿಗೆ ಅಲ್ಲೆಡೆ ಬಂಟೆರೆ ಸಮ್ಮಿಲನ ಯುವ ಬಂಟ ಸಂಭ್ರಮ. ಸಮುದ್ರದ ದಡದಲ್ಲಿ ಹುಡುಕಿದರೆ ಸಿಗುವುದು ಚಿಪ್ಪು, ಸಮುದ್ರದ ದಡದಲ್ಲಿ ಹುಡುಕಿದರೆ ಸಿಗುವುದು ಚಿಪ್ಪು, ಅದೇ ಸಮುದ್ರದ ಆಳದಲ್ಲಿ ಹೋಗಿ ಹುಡುಕಿದರೆ ಸಿಗುವುದು ಮುತ್ತು. ನಮ್ಮ ಕರಾವಳಿದ ಮೂಜಿ ಮುತ್ತು ನಕಲು ಇತ್ತ ಮಿತ್ತ ಚಾವಡಿಗೆ ಬರ್ಪುನಚ್ಚಿನ ಸಮಯ ನಿಕ್ಲ ಮಾಚರ್ನಲ್ಲ ಮಲ್ಲ ತಾಡಿದೊಟ್ಟಿಗೆ ಮಿತ್ತ ಚಾವಡಿಗೆ ನಮ್ಮ ತುಳುನಾಡದ ಪೊಗರ್ತದ ಸಿನಿಮಾ ನಿರ್ದೇಶಕಿ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೇನು ಮೋಕೆಡ್ ಎತ್ಕೊಂಡಲೆ ದಯಮಲ್ತದ ಸಮಿತಿ ದೊಕ್ಲರೆ ನಿಮಿತ್ತ ಚಾವಡಿಗೆ ಎತ್ಕೊಂಡು ಬಂದಕ್ಕೆ ಅನ್ನೋದಲ್ಲೇ ಅವರ ಜೊತೆಗೂಡಿ ನಮ್ಮ ತುಳುನಾಡದ ನನಂಜು ಪೊಗರ್ತದ ನಿರ್ದೇಶಕಿ ವಿನು ಬಳಂಜ ಬರಂದಲ್ಲೇರು ಅರ್ನ ಜೊತೆ ಸೇರಿದು ನಮ್ಮ ಪುಗರ್ತದ ನಟಿ ಪವಿತ್ರ ಶೆಟ್ಟಿ ಬರಂದಲ್ಲೇರು ದಯಮಲ್ತದ ಬಂಟರ ಸಂಘದ ಪುತ್ತೂರ್ದ ವಿದ್ಯಾರ್ಥಿ ಸಂಘದ ಮಾತ ಪದಾಧಿಕಾರಿನಕಲು ನಮ್ಮ ಇನಿತ ಮೂಜಿ ಜನ ತೀರ್ಪುಗಾರರು ಮಿತ್ತ ಚಾವಡಿಗೆ ಅಕ್ಲೇನು ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಅನ್ನೋದಲ್ಲೇ ಲೆಟ್ಸ್ ವೆಲ್ಕಮ್ ಇಸ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್, ವಿನು ಬಳಂಜ ಅಂಡ್ ಪವಿತ್ರ ಶೆಟ್ಟಿ ಅಂಡ್ ಮೂಡು ಮಲೆತ್ತ ಬರಿಟು ಧರ್ಮನಿಯಲೆತ್ತ ಬರಿಟು, ಮೂಡು ಮಲೆತ್ತ ಬರಿಟು ಧರ್ಮನಿಯಲೆತ್ತ ಬರಿಟು, ಊರುಗೊಂಜಿ ಶಾಂತಿ ಕೊರಪೆ ಮಹಾಲಿಂಗೇಶ್ವರನ ಪುಣ್ಯದ ಸನ್ನಿಧಾನದ ಮಣ್ಣು ನಡ್ತಂದು ಪ್ರಚುನ ಗೌಜಿ ಗಮ್ಮತ್ತದ ಈ ಒಂಜಿಲೆ ಹೆಸರು ಇತ್ತ ಮಿತ್ತ ಚಾವಡಿಗೆ ನಮ್ಮ ತುಳುನಾಡದ ಮೂಜು ಪುಗರ್ತದ ಕಲಾವಿದರು ಬರಂದುಲ್ಲೇರು ನಿಕ್ಲ ಮಾತಿನಲ್ಲ ಮಲ್ಲ ತಾಡಿದೊಟ್ಟಿಗೆ ಮಿತ್ತ ಚಾವಡಿಗೆ ಮಿಸ್ಟರ್ ವಿಜಯ್ ಕುಮಾರ್ ಕೊಡಿಯಾಬೈಲ್, ಮಿಸ್ಟರ್ ವಿನು ಬಳಂಜ ಅಂಡ್ ಪವಿತ್ರ ಶೆಟ್ಟಿ ಮಕ್ಕಳನ್ನು ಮೋಕೆಡೆತ್ಕೊಂಡಲ್ಲೇ ಬಂಟರ ಸಂಘ ಪುತ್ತೂರು ವಿದ್ಯಾರ್ಥಿ ಬಂಟರ ಸಂಘದ ಪರವಾದ ಪುನೀತ್ ರೈ ಅಂಚನೆ ಸಮಿತಿದ ಮಾತ ಪದಾಧಿಕಾರಿ ನಕಲು ಅಕ್ಲೆ ನಿಮಿತ್ತ ಚಾವಡಿಡ್ ಮಾನಾದಿಗೆ ಮಲ್ಪಡು ಬಂದಿಕೆ ಅನ್ನೋದಿಲ್ಲ. ಅಂಡ್ ಐ ರಿಕ್ವೆಸ್ಟ್ ಆಲ್ ದ ಪೀಪಲ್ ಪ್ರೆಸೆಂಟರ್ ನಿಮ್ಮ ಚಪ್ಪಾಳೆ ನಮ್ಮ 3 ಜನ ಕಲಾವಿದರಿಗೆ ಸ್ವಲ್ಪ ಜೋರಾಗಿ ಬಂದ್ರೆ ತುಂಬಾನೇ ಖುಷಿ ಆಗುತ್ತೆ. ನಿಕ್ಲ ಮಾತಿನಲ್ಲ ತಾಟಿದೊಟ್ಟಿಗೆ ಅಕ್ಲೆ ನಿಮಿತ್ತ ಚಾವಡಿಗೆ ಏನಿತ್ತ ಈ ಒಂದು ಲೇಸಿಗೆ ಯುವ ಸಮ್ಮಿಲನ 2017 ಲೇಸಿಗೆ ಅಕ್ಲೆಯನ್ನು ಮೋಕೆಡೆತ್ಕೊಂಡು ವಿದ್ಯಾರ್ಥಿ ಬಂಟರ ಸಂಘ ಪುತ್ತೂರ್ದ ಪರವಾದ ಅಕ್ಲೆ ನಿಮಿತ್ತ ಚಾವಡಿಡ್ ಮಾನಾಜಿಗೆ ಮಲ್ಪಡು ಪಂದ್ಯಾನ ಪುನೀತ್ ರೈ ಅಂಚನೆ ಅಕ್ಲ ಸಮಿತಿ ದಕ್ಕಲಕ್ಕೆ ಅನ್ನೋದಿಲ್ಲ. ನಮ್ಮ ತುಳುನಾಡದ ಪುಗರ್ತಿದ ನಿರ್ದೇಶಕಿ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅಂಚನೆ ಶ್ರೀಮಾನ್ ವಿನು ಬಳಂಜ ಅಂಚನೆ ಪವಿತ್ರ ಶೆಟ್ಟಿ ಮೂಜಿ ಜನಕ್ಲ ಬಂಟರ ಸಂಘ ಪುತ್ತೂರು ನೆತ್ತ ವಿದ್ಯಾರ್ಥಿ ಬಂಟರ ಸಂಘದ ಪರವಾದ ಮೋಕೆಡೆ ಎತ್ಕೊಂದಿಲ್ಲ ಇನ್ನಿತ ಇವೊಂಜಿ ಸ್ಪರ್ಧೆದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಅಕ್ಲುಲ್ಲೇರು ಸುರ್ಕಾದ್ ಇನ್ನಿತ ಲೇಸಿಗೆ ವೈದಿನ ವಿಜಯಣ್ಣೆ ಒಂಜಿ ರಡ್ ಮದಿಪುದ ಪಾತ್ರ ಪಂದ್ಯಾನಿಕೆ ಅನ್ನೋದಿಲ್ಲ. ಬಂಟರ ಸಮ್ಮಿಲನಗ ಸ್ಪರ್ಧೆಡ್ ಭಾಗವಹಿಸಿರ ವೈದಿನ ಪೂರ ತಂಡದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ನಿರ್ದೇಶಕರಿಗೆ ಎಡ್ಡೆಪ್ಪನು ಬಯಕುವ ಸರಿಯಾಯಿನ ತೀರ್ಪು ಕೊರ್ರೆ ಪ್ರಾಮಾಣಿಕವಾಯಿನ ಪ್ರಯತ್ನ ಮಲ್ಪುವ ಮಾತರಿಗಳ ನಮಸ್ಕಾರ. ಅಂಚನೆ ನಮ್ಮೊಟ್ಟಿಗೆ ಪುನಃ ನನಂಜು ಪುಗರ್ತಿದ ನಿರ್ದೇಶಕಿ ವೇಣು ಬಳಂಜ ಸರ್ ರಡ್ಡು ಪಾತ್ರ ಹುಡುಕೆ ನಂದಲು ಮಾತರಿಗಳ ನಮಸ್ಕಾರ. ಈ ಬಂಟರ ಸಮ್ಮಿಲನವನ್ನು ಆರ್ಗನೈಸ್ ಮಾಡ್ತಾನೆ ಮಾತ ತಂಡದ ಮಾತ ಸದಸ್ಯರಿಗೆ ಅಧ್ಯಕ್ಷರಿಗೆ ಬೊಕ್ಕ ಮುಲ್ಪದ ಬಂಟರ ಸಂಘದ ಮಾತ ಪದಾಧಿಕಾರಿಗಳಿಗೆ ಎನ್ನ ನಮಸ್ಕಾರ. ಅಂಜನೆ ಬತ್ತನ ಮಾತ ಭಾಗವಹಿಸೋನ ಪಾರ್ಟಿಸಿಪೇಷನ್ಸ್ ಮೆಕ್ಲಿ ಮಾತಿರಗ್ಲ ಎನ್ನ ಒಂಜಿ ಶುಭ ಹಾರೈಕೆ ಮಾಡಿದ ಕಾರ್ಯಕ್ರಮ ಮುಂದುವರ್ಸ. ಥ್ಯಾಂಕ್ ಯು ಸರ್. ಅಂಚನೆ ಪವಿತ್ರ ಶೆಟ್ಟಿ ರಡ್ಡು ಪಾತ್ರ ನಮ್ಮೊಟ್ಟಿಗೂ ವೇದಿಕೆ ಡಿಪ್ಪುನ ಗಣ್ಯರ ಬೊಕ್ಕ ವೇದಿಕೆದ ಮುಂಭಾಗೋಡಿ ಪುನಃ ಪೂರ ಎನ್ನ ಸಮಾಜ ಬಾಂಧವರ ಫಸ್ಟಿಗೆ ಈ ಕಾರ್ಯಕ್ರಮ ಆರ್ಗನೈಸ್ ಮಲ್ತಿನಂಚಿನ ಪುನೀತ್ ರೈ ಪಂಡ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಆಕಲೆಗೆ ಬೊಕ್ಕ ಪೂರ ಸಮಾಜದ ಬಂಧುಲೆಗೆ ಸೊಲ್ಮೇಲೆನ್ ಸಂದಾಯ್ತ ಮಲ್ತೊಂದಿಲ್ಲ ಅಂಚನೆ ಭಾಗವಹಿಸುವಂತಹ ಪೂರ ತಂಡದಕ್ಲೆಗ್ಲ ಬೆಸ್ಟ್ ಆಫ್ ಲಕ್ ಪನ್ನೊಂದಿಲ್ಲ ಬೊಕ್ಕ
ಪ್ರಾಮಾಣಿಕವಾಯಿನ ತೀರ್ಪನ್ನು ಖಂಡಿತ ನಿಕ್ಲಿಗೆ ಅಂಕಲು ಕೊರ್ಪ ಪನ್ಪಿನ ಪಂಡು ಈ ಕಾರ್ಯಕ್ರಮ ಎಡ್ಡ ರೀತಿಯಡು ಮೂಡು ಬರಡು ಪಂಡು ಹಾರೈಸೊಂದು ಎನ್ನರಡು ಪಾತ್ರ ಮುಗಿತಂದು ನಮ್ಮ 3 ಜನ ತೀರ್ಪುಗಾರರಿಗ್ಲ ಬೊಕ್ಕರ ಸುಲ್ಮಸನ್ ದಯಮಲ್ತೊಂದು ದಯಮಲ್ತದು ಮಾನಾದಿಗದ ಪೇಟಲ್ನ ವಿದ್ಯಾರ್ಥಿ ಬಂಟರ ಸಂಘ ಪುತ್ತೂರು ಮಕ್ಕಳ ಪ್ರಭಾದ ಕೊರಡು ಪಂದ್ಯಾನಿಕೆ ಅನ್ನೋದಿಲ್ಲ ಅರ್ತಿಡೆ ಅಲ್ಲಿನ ಪ್ರೀತಿದ ಕುಡರಿಡಿ ಅತ್ತಾಲೆ ಬೆಂಗಾದಿ ಸತ್ಯೋಡು ಯೋಗುನ ಜೀಟಿಗೆ ಅಲ್ಲೆಡೆ. ಥ್ಯಾಂಕ್ ಯು ನಮ್ಮ 3 ಜನ ಜಡ್ಜಸ್ ನಕ್ಲಿಗ್ಲ ದಯಮಲ್ತದು ತಿರ್ತುಕೊಳ್ಳೋದು ಈ ಒಂಜಿ ಸ್ಪರ್ಧೆದ ತೀರ್ಪನ್ನು ಕೊರಡು ಪಂದಕ್ಕೆ ಏನೊಂದು ಲೇಸದ ದುಂಬುಗು ನಮ್ಮೊಟ್ಟಿಗೆ ಪುನರ್ಚನ ಬಂಟರ ಸಂಘ ಜಪ್ಪುದಕಲು ಸ್ಪರ್ಧೆಗೋಸ್ಕರ ಅತ್ ಮನೋರಂಜನೆ ಕೊರೆಗೋಸ್ಕರ ಬಂಟ ಸಂಗೀತನ ನಮ್ಮ ದುಂಬುದಿ ಒಂದು ಲೇರು ಮಾತವಿನ ಮಲ್ಲ ತಾಟಿದೊಟ್ಟಿಗೆ ಅನಿಮಿತ ಚಾವಡಿಗೆ ಮೋಕೆಡೆತ್ಕೊಂಡಲೇ ಲೆಟ್ಸ್ ವೆಲ್ಕಮ್ ಬಂಟರ ಸಂಘ ಜಪ್ಪು ಆನ್ ಸ್ಟೇಜ್. ಈ ಪೆರ್ಮೆದ ತುಳು ನಾಡಿಡುವೆ ಆಳಿನ ಬೀರೆರಿಯೇ ತುಳು ಮಣ್ಣದ ಬೀಸೆರಿಯೇ ಪೆರ್ಮೆದ ತುಳು ನಾಡೋರ್ಮೆಲ್ಲ ಆಳ್ವಿಕೆ ಮಲ್ತಿನ ಬೀರೆರಿಯೇ ತುಳು ಮಣ್ಣದ ಬೀಸೆರಿಯೇ ತುಳು ಮಣ್ಣದ ಬೀಸೆರಿಯೇ ಬೀರ ಬಂಟೆರಿಯೇ ಕುಲು ಬೀರ ಬಂಟೆರಿಯೇ ಗುತ್ತು ಬರ್ಕೆದ ಮೂಡಿನ ಮುತ್ತು ಸತ್ಯ ಬೆನ್ನಿಯ ಎಂಗೆಲ್ಲ ಸೊತ್ತು ಬರ್ಕೆದ ಮೂಡಿನ ಮುತ್ತು ಸತ್ಯ ಬೆನ್ನಿಯ ಎಂಗೆಲ್ಲ ಸೊತ್ತು ಧೈರ್ಯ ತಂಗೊಲು ಎಂಗ್ಲ ಸಪತ್ತು ಧೈರ್ಯ ತಂಗೊಲು ಎಂಗ್ಲ ಸಪತ್ತು ಬತ್ತು ರೊಟ್ಟುಗೂ பத்து ரொட்டுகு பொருளுடு சேர்த்து பச்சை பாடு நகுಲು ಎಂಗುಲು ಬೇರ ಮನಸುದಕುಲು ಈ ಪೆರ್ಮೆದ ತುಳು ನಾಡೋರ್ಮೆಲ್ಲ ಆಳ್ವಿಕೆ ಮಲ್ತಿನ ಬೀರೆರಿಯೇ ತುಳು ಅಪ್ಪೆನ ಜೋಗುಲಿಯೇ ತುಳು ಮಣ್ಣದ ಬಿಡ್ಸೆರಿಯೇ ಬೀರ ಬಂಟೆರಿಯೇ ಎಂಗುಲು ಬೀರ ಬಂಟೆರಿಯೇ ಲಲಲಲಲ ಅಲಿಯ ಕಾಂತಿನ ಮೋಕೆ ಜನಕುಲು ಅಲಿಯ ಕಟ್ಟಿದ ಪಾಲನೆ ದಕುಲು ಅಲಿಯ ಕಾಂತಿನ ಮೋಕೆ ಜನಕುಲು ಅಲಿಯ ಕಟ್ಟಿದ ಪಾಲನೆ ದಕುಲು ಕಾತೊಂದಿ ನಕುಲು ಧರ್ಮನೆ ಕಾತೊಂದಿ ನಕುಲು ಪತಪೆ ಜೋಕುಲು ಪತಪೆ ಜೋಕುಲು ಒಂಜೆ ಗೂಡುಡು ಸೇರ್ದು ಬದುಕಿ ನಕುಲು ನಿಯಂತೆ ಎಂಗ್ಲವಸುಲು ಈ ಪೆರ್ಮೆದ ತುಳು ನಾಡೋರ್ಮೆಲ್ಲ ಆಳ್ವಿಕೆ ಮಲ್ತಿನ ಬೀರೆರಿಯೇ ತುಳು ಮಣ್ಣದ ಜೋಕುಲಿಯೇ ತುಳು ಮಣ್ಣದ ಬಿಡ್ಸೆರಿಯೇ ಬೀರ ಬಂಟೆರಿಯೇ ಕುಲು ಬೀರ ಬಂಟೆರಿಯೇ ಸತ್ಯನಾಪುರ ಸಿರಿನ ಶಕ್ತಿಡು ನಿತ್ಯ ಕಾರ್ಣಿಕ ಉದಿಪು ಭಕ್ತಿಡು ಸತ್ಯನಾಪುರ ಸಿರಿನ ಶಕ್ತಿಡು ನಿತ್ಯ ಕಾರ್ಣಿಕ ಉದಿಪು ಭಕ್ತಿಡು ಅಗೊಳಿ ಮಂಜನೆ ದೇವ ಪೂಂಜರು ಅಗೊಳಿ ಮಂಜನೆ ದೇವ ಪೂಂಜರು ದೈವ ದೇವರೇ ದೈವ ದೇವರೇ ಮದಿಪುನು ಸುಗಿತದು ಬಲ್ಪು ಬೆಳಗಿ ನಕಲು ನಾಡುದ ತುಂಕು ತುಡರು ಅಕಲು ಈ ಪೆರ್ಮೆದ ತುಳು ನಾಡೋರ್ಮೆಲ್ಲ ಆಳ್ವಿಕೆ ಮಲ್ಪಿನ ಬೀರೆರಿಯೇ
ತುಳು ಅಪ್ಪೆನ ಜೋಗುಲಿಯೇ ತುಳು ಮಣ್ಣದ ಬಿಡ್ಸೆರಿಯೇ ಬೀರ ಬಂಟೆರಿಯೇ ತುಳು ಬೀರ ಬಂಟೆರಿಯೇ ಲಲ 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 ಸಾಗರಕ್ಕೆ ಅಲೆ ಜೇಡನಿಗೆ ಬಲೆ, ಸಾಗರಕ್ಕೆ ಅಲೆ ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ ಊಟಕ್ಕೊಂದು ಎಲೆ. ಸಾಗರಕ್ಕೆ ಅಲೆ ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ ಊಟಕ್ಕೊಂದು ಎಲೆ. ಜೀವನಕ್ಕಾಗಿ ಕಲೆ, ಇವರಂತಹ ಕಲಾವಿದರ ಕಲೆಗೆ ನಿಮ್ಮ ಕೈ ಚಪ್ಪಾಳಿಗೆ ಬೆಲೆ. ಒಂಜಿ ಸರ್ತಿ ಮಾತ್ರ ಬಂಟರ್ನ ಮಲ್ಲ ತಾಟಿದ ಮೂಲಕ ಜಪು ಬಂಟರ ಸಂಘದ ಮಾತ್ಸರಿಗ್ಲ ಸೊಲ್ಮೆ ಸುಂದಾಯ ಮಲ್ತದು ಮಿತ್ತ ಚಾವಡಿಡು ವಿದ್ಯಾರ್ಥಿ ಬಂಟರ ಸಂಘದ ಪರವಾದ ಪುತ್ತೂರು ವಿದ್ಯಾರ್ಥಿ ಬಂಟರ ಸಂಘದ ಪರವಾದ ಮಾನದಿಗ ಮಣಿಪೇರ ಯುವ ಬಂಡ್ ಸಂಘದ ಅಧ್ಯಕ್ಷ ರವೀಂದ್ರ ನೆಕ್ಕಿಲು ಅಂಜನೆ ಜಿಲ್ಲಾ ಬಂಡ್ ಸಂಘದ ಕರುಣಾಕರ್ ರೈಕಲು ಅಂಜನೆ ನಮ್ಮ ವಸಂತ ಕುಮಾರ್ ರೈಕಲು ವೇದಿಕೆ ಬರಡು. ವಿದ್ಯಾರ್ಥಿ ಬಂಟರ ಸಂಘ ಪುತ್ತೂರು ಮೊಕಲ ಪರವಾದ ನೆಂಪುದ ಕಾಣಿಕೆನು ಎನ್ನಿತ ಒಂಜಿ ಲೇಸದ ಪರವಾದ ಯುವ ಸಮ್ಮೇಳನದ ನೆಂಪುನು ಸಂದಾಯ ಮಲ್ಪಡು ಪಂಡದು ಮಿತ್ತ ಚಾವಡಿ ಡಿಪ್ಪುನ ನಮ್ಮ ಬಿನ್ನೆರ್ನ ಕಲ್ಯಾಣಿಕೆ ಏನಂದುಲೆ ನಲಿಕೆದ ನಲ್ಮೆದ ಸಮ್ಮಿಲನ ಬಂಟೆರೆನ ಕೂಟು ರಂಗಾಡಿ ತುಳು ನಾಡಿ ಅರ್ತಿಡೆ ಅಲ್ಲಿನ ಪ್ರೀತಿದ ತುಡರಿಡಿ ಅತ್ತಲೆ ತೆಂಗಾದಿ ಸತ್ಯೋಡು ಯೋಗುನ ಜೀಟಿಗೆ ಅಲ್ಲೆಡೆ ಬಂಟೆರೆ ಸಮ್ಮಿಲನ ಯುವ ಬಂಟ ಸಂಭ್ರಮ. मालती गुंधार केश प्यार घुगवारे, मालती गुंधार केश प्यार घुगवारे, मुख दामिनी सिदाम खत चाल मतवारी, चाल मतवारी, चाल मतवारी. शाम रोक लई रोक लई रोक लई, ढाई शाम रोक लई और चक मुख चूम लई, मुख चूम लई, मुख चूम लई. सर से मोरी चुनरी गई गई गई, सर से मोरी चुनरी गई. सरक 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 सरक. काहे छेड़ छेड़ मोहे गरबा लगाए, काहे छेड़ छेड़ मोहे गरबा लगाए, काहे छेड़ छेड़ मोहे. नंद को लाल सो भेंट, नंद को लाल सो
ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣಲು ತೆಲಿಪುನ ಮರ್ಲು ಯಾನ ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣಲು ತೆಲಿಪುನ ಮರ್ಲು ಯಾನ ಅರೆ ಹೋ ಗಯಾ ನಾ ದೀವಾನಾ ಬಲ ನಲಿಪುಲಯ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣಲು ತೆಲಿಪುನ ಮರ್ಲು ಯಾನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣಲು ತೆಲಿಪುನ ಮರ್ಲು ಯಾನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣಲು ತೆಲಿಪುನ ಮರ್ಲು ಯಾನ ಶ್ರೀಮತಿ ಶಕುಂತಲಾ ಶೆಟ್ರು ಅವರ ಮಿತ್ತ ಚಾವಡಿಗೆ ಶಕೋಕ್ಕ ಮಿತ್ತ ಚಾವಡಿಗೆ ಬರಡು ಶಕೋಕ್ಕನ ಮಾತೆರವರ ಚಪ್ಪಾಳೆ ದೊಟ್ಟಿಗೆ ಮಿತ್ತ ಚಾವಡಿಗೆ ಸ್ವಾಗತ ಮಲ್ತೊಳಗ ದಾಯಪಂಡ ಪುತ್ತೂರದ ಶಾಸಕರಾರು ಪ್ರೀತಿಪೂರ್ವಕವಾದ ಅಕ್ಕ ಮಿತ್ತ ಚಾವಡಿಗೆ ಬರಡು ಕುಮುದಕ್ಕ ಪುತ್ತೂರು ಮಹಿಳಾ ಬಂಟರ ಸಂಘದ ಸಮರ್ಥ ಅಧ್ಯಕ್ಷರಾಯಿನ ಶ್ರೀಮತಿ ಕುಮುದ ಎಲ್.ಎನ್. ಶೆಟ್ಟಿ ಅರಿಯಡ್ಕ ಮೇರೆ ಆರಿಗೆ ಪ್ರೀತಿಯ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಡದು ವಿನಂತಿ ಮಲ್ತೊಂದಲ ಶ್ರೀಮತಿ ಶಕುಂತಲಾ ಶೆಟ್ರು ಶಕೋಕ್ಕ ಮುಖ್ಯಮಂತ್ರಿಗಳ ಸಂಸದೀಯ ಕಾರ್ಯದರ್ಶಿಗಳು ಪುತ್ತೂರದ ಶಾಸಕರು ನಂಗೆ ಮಾತ್ರೆಗಳ ಆಸರೆ ಆ ಒಂದು ನಿರಳಾದ ಕೆಲಸ ಕಾರ್ಯ ಮಲ್ತೊಂದು ಪುಗರ್ತೆನ ಪಡೆಯವನ್ನ ಶಕು ಅಕ್ಕ ಮಿತ್ತ ಚಾವಡಿಗೆ ಬರೆದು ವಿದ್ಯಾರ್ಥಿ ಬಂಟರ ಸಂಘದ ಅಧ್ಯಕ್ಷರು ಪುನೀತ್ ಶೆಟ್ರು ಅಂಚನೆ ಮಹಿಳಾ ಬಂಟರ ಸಂಘದ ಸಮರ್ಥ ಅಧ್ಯಕ್ಷರು ಶ್ರೀಮತಿ ಕುಮುದ ಎಲ್.ಎನ್. ಶೆಟ್ರು ಅವರಿಗೆ ಶಾಲದ ಸ್ಮರಣಿಕೆದ ಮಾನಾದಿಗೆನ ಮಲ್ತೊಂದು ಪ್ರೀತಿಡೆ ವಿನಂತಿ ಮಲ್ತೊಂದುಲ್ಲ ಬಚ್ಚಿರೆ ಬಜ್ಜಿ ಎಕರ್ದಿಂಚಿ ಬತ್ತಿನ ಬಿನ್ನೆರ್ ನಗ್ಲಿಗೆ ಬಚ್ಚಿರೆ ಬಜ್ಜಿ ಕೊರೊಂದುಲ್ಲ ಬಚ್ಚಿರ ಬಜ್ಜಿ ಪಂಡ ತುಳುನಾಡದ ಸಂಸ್ಕೃತಿದ ಪ್ರತೀಕ ಒಂದು ಬತ್ತಿನ ಬಿನ್ನೆರಿನ ಬಚ್ಚಿರ ಬಜ್ಜಿ ಕೊರಿಯನ್ನ ಐದು ಮಲ್ಲ ಮಾನಾದಿಗೆ ಪುನೀತ್ ರೈಕುಲು ಬಚ್ಚಿರ ಬಜ್ಜಿಯನ್ನು ಹರಿವಾನೋಡು ದೀದು ತುಳು ಸಂಸ್ಕೃತಿದ ಬಂಟ ಸಂಸ್ಕೃತಿ ಅಡಿಪಾಯದ ಬಚ್ಚಿರ ಬಜ್ಜಿಯನ್ನು ಕೊರೊಂದು ಪ್ರೀತಿಡು ಮೋಕಿಡು ಸ್ವಾಗತ ಮಲ್ತೊಂಡು ಅಕ್ಕನ ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತೊಂಡ ಸ್ಮರಣಿಕೆ ನೆಂಪುದ ಕಾಣಿಕೆಯನ್ನ ಕೊರತು ಅವರಿಗೆ ಸ್ವಾಗತ ಮಲ್ತೊಂದು ಶಕು ಅಕ್ಕ ಅಲ್ತಿರ್ದೆ ಇನ್ನಿತ ಶುಭಾಶಯದ ಎರಡು ಪಾತೆರಡು ಪೊರ್ಲದ ಜನಕ್ಕಳು ನಮ್ಮ ಶಾಸಕರಿನ ಇದ್ದಲ ಮುಟ್ಟವಾದ ಬಂಟ ಅರಿಗೆದ ಬಲ್ಮನ ಬಿರ್ದಿನ ಪಡೆ ಒಂದು ನಮ್ಮೊಟ್ಟಿಗೆ ಪುನಃ ಶಕು ಅಕ್ಕರ್ದು ಈ ಕಾರ್ಯಕ್ರಮದ ಶುಭ ಹಾರೈಕೆದ ಅಡ್ಡ ಪಾತೆರ ಯಾನ್ ಬತ್ತಿಲೆ ಕೊನೆ ಮೈಕು ಕೊರ್ನಾಗಂದು ಪಾತೆರೆ ಬತ್ತಿಲೆ ಕಾಣತ್ತಂದೆ ತುಯ್ಯರೆ ಬತ್ತಿಲೆಕ ಆತುಜಿ ಅತ ಪುನೀತೆ ಇಂದು ಪಾಪ ಪುನೀತ್ ಬಾರಿ 2 ತಿಂಗಳು ದುಂಬು ಇನಿ ಬಯ್ಯಾಡು ಇಡೀ ಉಪ್ಪೋಡ ಆಂಟಿಂದು ಪಂಡದು ಮೋಸ ಮಲ್ದಿನಿ ಅತ್ತು ಎಂಗಿಲೆಗೆ ಅಧಿವೇಶನ ಇತ್ತಿನ ಹಿಡ್ದು ಎಲ್ಲೆಲ್ಲ ಉಂಡು ಮುರಾನಿ ಮುಟ್ಟಲ್ಲ ಇತ್ತಣು ಇನಿ ಬಹುಶಃ ಈ ಜೋಕಲೆಗೆ ಬಡಾದಿ ಈ ಕಾರ್ಯಕ್ರಮಕ್ಕೆ ಬೈದಿನಿ ನಮ್ಮ ಜವನೇರು ಬೆಚ್ಚ ನೆತ್ತೆರದ ಜವ್ವನೇರು ಸರಿತಾದಿಡೆ ಪೋಯರುಂದಾಂಡ ಆ ಊರೆಡ್ಡೆಗೆ ಬೆಚ್ಚ ನೆತ್ತೆರು ಬೆಚ್ಚ ಎರ್ದು ಬೆಚ್ಚ ಆಣಂದಾಂಡ ಆ ಊರಿಗೆ ಹಾಲ್ಗೆ ಅಂಚನೆ ನಮ್ಮ ಈ ಜವನೇರು ಮಾತ ಸೇರೊಂದು ವಿದ್ಯಾರ್ಥಿ ಇಲ್ಲ ಆಯಿನಾಕಲು ಯುವ ಬಣ್ಣ ಸಮ್ಮಿಲನ ಮಲ್ಪುನಿ ಬಣ್ಣಗ ಬಹುಶಃ ರಡ್ಡು ಜಿಲ್ಲೆದ ಮೂಜಿ ಜಿಲ್ಲೆದ ಕಾಸರಗೋಡು ಮೂಜಿ ಜಿಲ್ಲೆಯನ್ನು ಒಂಜಿ ಮಲ್ತದೆ ನಮ್ಮ ಒಂಜಿ ಸಂಸ್ಕೃತಿನ ಒರಿಪೋಡು ಮಾತೆರೆಗೆಲ್ಲ ತೋಜಾವಡು ಪನ್ಪುನಂಚಿನ ಈ ಕಾರ್ಯಕ್ರಮ ಪಾಡೊಂದನಂಚಿನ ಪುನೀತ್ ಬೊಕ್ಕ ಇಡೀ ಟೀಮುಗು ಆಕಲೆ ನಡೆ ಬನ್ನಗ ಏಪಲ ನಾನು ಡೋಂಗಿ ಮಲ್ಪೆರೈತನ ಉದ್ದದೈ ತೋರದೈ ಸಪರದೈ ಪೂರಲ್ಲರಪ್ಪ ಅಂಚನೆ ಎಡ್ಡ ಕಾರ್ಯಕ್ರಮ ಪಾಡಲೆ ಮಂಡದಿಂದ ಮಾತ ತರತಲ ಒಂಜಿ ಸಾಂಸ್ಕೃತಿಕ ಸಮ್ಮಿಲನ ಮಲ್ತನಂಚಿನ ನಮ್ಮೂರ್ದ ನಮ್ಮ ಮೋಕೆದ ಈ ಮಾತ ಜೋಕ್ಲಿಗೆಲ್ಲ ಯಾನ್ ದೇವರು ಎಡ್ಡೆ ಮಲ್ಪಾಡು ಸಮಾಜೊಡಂಜಾಕ್ಲಿಗೆ ನಾಯಕತ್ವವನ್ನು ಕೊರಾಡು ಈ ಮಾತೆರೆಲ್ಲ ಎತ್ತದು
ಒಂಜೊಂಜಿ ಇಂಚಿನ ಕಾರ್ಯಕ್ರಮ ಪಾಡ್ದಾನಾಗ ಅಕಲೆಡ ತನ್ನಾತೆಗೆ ಒಂಜಿ ನಾಯಕತ್ವ ಲಕ್ಕದು ಅಂತಾರೆ ಸಾಧ್ಯ ಪಡು. ಆ ನಾಯಕತ್ವನೇ ದುಂಬುಗು ದುಂಬಲ ದುಂಬು ಪಿರಾಕಡ್ಲ ಬಂಟ್ರೆಡ್ ಒಂಜಿ ನಾಯಕತ್ವ ಉಂಡೊಂದು ತೋಜಾದು ಕೊರ್ತನಂಚಿನ ಗುಣ ನಮ್ಮ ಮಾತ ಜವನೆರಡಲ್ಲ ಬೈದಂಡು ಅವು ಅಂಚನೆ ಒರಿಯಾಡು ಅಂಚನೆ ಬುಳೆವಾಡು ಅಂಚನೆ ಪರಿಪಿ ನೀರ್ದ ಲೆಕ್ಕ ಪೋದು ಪೋದು ಭಾರಿ ಮಲ್ಲ ಪುದರ್ಗ ಬರಾಡು ನಮ್ಮ ಜವನೇರ್ನ ಬಳಗ ಒಂಜಿ ದಾಖಲೆ ಮಲ್ಪಾಡು ಬಂಟ್ರೆ ಜವನೇರು ಮೊಗಲ ಲೆಕ್ಕ ಉಪ್ಪೋಡು ಒಂದು ಪಂಡದು ತೋಜಾದು ಕೊರ್ಪುನಂಚಿನ ಒಂಜಿ ಜವನೇರು ಮೂಲು ತಯಾರಾವಾಡು ಮಾಲಿಂಗೇಶ್ವರಿ ಅಕ್ಲಿಗೆ ಬೆರಿಸಾಯ ಅದು ಉಪ್ಪಡಂದು ದೇವರಡ ನಟ್ಟೊಂದು ಎಂಕ್ ಬಯ್ಯದ ಕಾರ್ಯಕ್ರಮಕ್ಕೆ ಉಂತಾರೆ ಆಪುಜಿ ಉಂತೋಲಿ ಬಲ್ಲಿಂದದಾಲೆ ಜಲ್ಲ ಕಾಂಡ ಬಿದ್ದಾಡ್ದು ಪೋಲಿ ಆಂಡ ಎಂಗಲು ಪೋನಾಗ ಅಧಿವೇಶನ ಶುರುವಾದುಪ್ಪುಣು ಬೊಕ್ಕ ಪ್ರಾಯಲ ಆಯ್ನೆಟ್ಟು ಎಂಗೆ ಪ್ರಾಯ ಆನಂದಿ ಈ ಸರ್ತಿ ಜವಣಿಯರು ಪೂರ ಈ ಆಳುವೇರಿ ತೋಜಾದು ಗುರ್ತಿ ಜನ 15 ವರ್ಷ ಅಂದೆ ನೆನೆತೀರ್ತೀರು ಪೂರ ಅಂಚ ಆಯ್ನೆಟ್ಟು ಪ್ರಾಯ ಆಯ್ ಬೊಕ್ಕ ಭಾರಿ ಬಚ್ಚುಣಂದು ಬಂಡನೆ ಹಿಡಿದು ಇನಿಯೇ ಪೋದು ರಾತ್ರಿಗೆ ಎತ್ತೋಡು ಅನ್ಪುನ ಇಚ್ಚೆಡು ಹಿರಿಯರ್ದು ವಿಜಯಣ್ಣ ಅಂಚ ಎಡ್ಡೆ ಕಲಾವಿದರೇನೆ ಕುಂತು ಕುಲ್ಲಾದಾರ ಆ ಕಲಾವಿದರೇ ಒಟ್ಟಿಗೆ ನಿಗಲ ಬನಿತಿ ವಿಜಯಣ್ಣನ ಲೆಕ್ಕ ನಮ್ಮ ಉಸಾರ ಆಯರಂದಾಂಡ ಒಂಜಿ ನಮ್ಮ ಜಿಲ್ಲೆಗೆ ಎಡ್ಡೆ ಪುದರ್ ಬರಡು ಎಡ್ಡೆಡ್ಡೆಂದನ ಕಲಾವಿದರು ವಿಜಯಣ್ಣ ಹಿರೇಗೆ ತಿಕ್ಕಡ ಮೂಲು ಹಿರೇ ಅಕ್ಲೆಗಳು ಒಂಜೊಂಜಿ ಅವಕಾಶ ಕೊರಲೆಂದು ಬಂಡೊಂದು ಮಾತಾಡ ವಿನ್ವಣ್ಣನ ಪುದರ್ ಹಿಂಗೆ ಬೇಗ ತರಕ್ಕೆ ಹೋಯ್ಚಿ ಇರು ಕೆಲವೇರು ನಾನೆಲ್ಲ ಸೀರಿಯಲ್ಗೆ ತೋನಿ ಆರು ಏರ ನಾನೆಲ್ಲ ನಾಟಕ ನೆಕ್ ಸಿನಿಮಾ ಬಾಡಿ ನಡೆ ಇರು ಸೀರಿಯಲ್ಗೆ ಗೆತ್ತೊಂದು ವಿನ್ವಣ್ಣನ ಒಟ್ಟಿಗೂ ವಿಜಯಣ್ಣನ ಒಟ್ಟಿಗೂ ವೀವತ್ತನ ಎಡ್ಡೆ ತೋಜುಂಡದ ಅಂಚಿನ ಎಡ್ಡೆಡ್ಡೆ ಇಂದನ ಕಲಾವಿದರು ನಮ್ಮ ಪೊಣ್ಣುಜೋಕಲ್ಲ ಬಾರಿ ಬಾರಿ ಉಳ್ಳೇರು ಬಾರಿ ಬಾರಿ ಪೊರ್ಲುದ ಕಲಾವಿಡಂದತ್ತೆ ಪೊರ್ಲು ಇಜ್ಜಂದೇನೆ ಅನ್ಕೊಳೋದು ಪೊರ್ಲು ಮಲ್ಪುನಂಚಿನ ಕೆಲಸನೆಲ್ಲ ನಿಖಲು 3 ಜನ ಸೇರಿದು ಮಲ್ಪುಲೆಂದು ಪಂಡೊಂದು ದೇವರು ಮಾತ್ರೆ ಗೆಡ್ಡೆ ಮಲ್ಪಾಡು ಜೈ ಹಿಂದ್. ನಂಗೆ ಬಾರಿ ಖುಷಿತ ವಿಚಾರದಾದ ಬಂಡ ಕಂಚಿಲ್ದ ಬಾಲೆ ಅಂತ ಒಂದು ಸಿನಿಮಾ ಉಂಡು ಐಕ್ ರಾಷ್ಟ್ರ ಪ್ರಶಸ್ತಿದ ಚಿನ್ನದ ಪದಕ ತಿಕ್ಕಂಡು ಐತ ವರ ನಟಿಯಾರು ವರ ಅಂಡ ಹೊರವನೆ ಮಲ್ತೇನೆ ಅಂಚ ಅದು ಶಕುಂತಲಾ ಶೆಟ್ರು ಕಂಚಿಲ್ದ ಬಾಲೆದ ಹೊರ ನಟಿ ಆರೆಗಿಲ ಅಭಿನಂದನೆ ಕೊರೊಂದು ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬತ್ತು ಸೇರ್ನಕ್ಕೆ ನಮ್ಮ ಭಾರಿ ಖುಷಿಯಾದ ಪಂಪ ವಿಚಾರದೊಟ್ಟಿಗೂ ಆರಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಪುಗರ್ತಿದ ನಮ್ಮ ಬಂಟ ಸಮುದಾಯದ ಹೆಮ್ಮೆದ ಶಕುಂತಳಾ ಶೆಟ್ಟಿ ಮೇರೆಗೆ ಮಾತು ಬಿನ್ನೆರ ಪರವಾದ ಮಲ್ಲ ತಾಟಿದ ಮೂಲಕ ಅರೆಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದಲೆ तुझसे ही तो मिली है राह तू ही तो मेरी है चाह तुझसे ही तो जुड़ी जिंदगी तेरी यादें है कुछ अधूरी सांस आधी है कुछ है पूरी आंखों में है कैसी ये नमी मेरा मन कहने लगा पास आके न तू दूर जा छूने दे होंठ तेरे जरा सांसों में अपनी बसा ಬಂಟರೆ ಸಮ್ಮಿಲನ ಯುವ ಬಂಟ ಸಂಭ್ರಮ ತೆನಿಕಾಯಿ ರಾಮೇಶ್ವರದ ಬಡಕಾಯಿ ಅಂಕೋಲ ಮೊಟ್ಟೆ ಇತ್ತಿರ ನಮ್ಮ ತುಳುನಾಡು ಪಚ್ಚೆ ಸಿರದ ತುತ್ತೈತ ಮಂತೊಂದು ತೆಲ್ತೊಂದು ನಲ್ತೊಂದು ಇಪ್ಪುನ ಚಿನ್ನ ಪೊರ್ತು ನಾಗನೆಡೆ ಸರ್ಪಚೆಡೆ ಪಂಚವರ್ಣದ ಮಣ್ಣು ಪರಶುರಾಮ ಸಿಸ್ತಿ ನಮ್ಮ ತುಳುನಾಡು ಮೊದಲು ಇಂಚಿನ ತುಳುನಾಡದ ಪುತ್ತು ನಡ್ತೊಂದು ಇಪ್ಪುನ ಚಿನ್ನ ಗೌಜಿಗ ಮತ್ತು ಲೆಸ್ಗ್ ಸುರುತ್ತ ಸ್ಪರ್ಧೆನ ಕೊರ್ರೆ ಮೂಲ್ಕಿ ಬಂಟರ ಸಂಘದಕ್ಕಲು ಬರಂದಿಲ್ಲರು ಐ ರಿಕ್ವೆಸ್ಟ್ ಆಲ್ ದ ಪೀಪಲ್ ವಿಸಿಟ್ ಯರ್ ಮಾರ್ಕ್ಸ್ ವಿನ್ನರ್ ಮಲ್ಲ ತಾಟಿದೊಟ್ಟಿಗೆ ಅನ್ಮಿತ ಚಾವಡಿಗೆ ಮೋಕ್ ಇಡತ್ಕೊಂದಿಲ್ಲ ಲೆಟ್ಸ್ ವೆಲ್ಕಮ್ ಟೀಮ್ ನಂಬರ್ ಫಸ್ಟ್ ದಟ್ ಈಸ್ ಮೂಲ್ಕಿ ಬಂಟರ ಸಂಘ ಆನ್ ಸ್ಟೇಜ್. ಬಲದ ಮೂಲ ವಿಭಾಗದ 1ನೇ ನಂಬರ್ದ ಏರ್ಲು ಮೂಡಕರಟುಲ್ಲ ಮುಲ್ಕಿಬೈಯಟ್ಟು ಸದಾಶಿವ ಸಾಲಿನ ಬಲದ ಮೂಲ ವಿಭಾಗದ 2ನೇ ನಂಬರ್ದ ಏರ್ಲು ಅಲಾಬುತ್ತೇರೆ ಒಳ್ಳೆಯದು ಅದೇ ಅದ
ಅಚ್ಚಡಿ ಕಿದಾಟಿತ್ತಿನ ಕಿದಾಡುಪ್ಪು ಅಂದ್ರೆ ಬೊಕ್ಕ ಬಲ್ಲಡುಪ್ಪು ನಾವೇ ಅವು ಮಾತಾ ಬಿಡ್ಲಿ ಎಕ್ಕಡಿ ಎನ್ನ ಎರ್ಲೆ ಕುಡಿದಿದ್ದು ಗೊತ್ತಿದ್ದು ಮಾರೆ ಈರವ್ನು ಕಂಡದು ಈರ್ನೇರು ಕುದಿನ ದಾನಿ ಈರ್ನೇರು ತೋರಂಡಿ ಅವ ಎನ್ನೇರು ಚಲ್ಪಟ ಅವಡಂದ ಒಂದು ವಿಷಯ ಅಂತಿಲ್ಲ ಕರೆನ ಮರಂದ ಆಯ್ಕಳ ಕಂಡು ಈರ್ನೇರು ಪಿರವನ ಎಣ್ಣೆಲ್ಲಿ ಮಂಚಟ್ಟಿ ಹೋಯ್ತಂಬೋದು ನಿನ್ನ ಸುರ್ಪ ಬನೋಡ ಅದು ಎನ್ನ ಸುರ್ಪ ಎರ್ಲೆ ಬೇಯ್ಪಾದಿನ ಕುಡುನು ಕೊಂಡೆ ಗೈವ ಬಯಸದಿಲ್ಲ ಕೈನ್ಸನ್ಸ್ ಮಾರೊಂದಿತ್ತ ಮಾರೆ ಅಮ್ಮ ಬರ್ಲ ನಿಕ್ ಅವು ಮಾತಾ ಬಿಡ್ಲಿ ನಮ್ಮ ಒಂಜತ್ತ ನಮ್ಮ ದೈಕಲ ಮಲ್ತಂದು ಇನ್ನು ಈ ಗುತ್ತುಗಲ್ಲ ದಾಲು ಶೇಷನ್ ಗೊತ್ತುಂಡತಿ ನಮ್ಮ ದನಿಕುಲ್ಲ ನಮ್ಮ ದನಿಕಿಲ್ಲ ಪಂಚದ ಗೊತ್ತು ಪ್ರಕಾಶ್ ಶೆಟ್ನ ಮಹಾತ್ಮದ 5ನೇ ವರ್ಷ ದಿನ ಅಂಚ ಕುಟುಂಬಸ್ಥರು ಹಿರಿಯಕರು ಮಾತ ಸೇರ್ದೇರಿ ಒಲ್ಲೇರಿ ತೋಚೆ ಉಳ್ಳೇರಿ ಮಾತ ಬೈದೇರಿ ಅಂಚ ಇನಿ ಸಾಂಸ್ಕೃತಿಕ ನೋಡಪ್ಪ ನೀ ಕರಿಯ ನಮ್ಮ ಕುಲ್ತುಕೆ ಅವಲ ಕುಲ್ತುಕ ಭೂಮ್ಯಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಭೂಮೆಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಕುರಮೈಲೆ ಕಳೆ ಒಂದು ಕುರಲೇನ ತುಂಬೊಂದು ರಂಗದ ಕಲವೊಂದು ಗಂಧದ ಕೊದಡುಂದು ಬೇರಿದ ಕಡಲುಂಡು ದುಂಡುದು ಸುಖ ಉಂಡು ಡನನ ಡನ್ನ ಡನನ ಡನ್ನನ ಡನ್ನಾನ ಡನನ ಡನ್ನನ ಅರಸು ಆಟ ಆ ಪೆರ್ಗೆ ಆಟ ಆ ಜೋಡು ಪೆರ್ಗೆ ಆ ಸೀತೆ ಆಟ ಕಾಶಿ ಆಟ ಕೋಲಾಟ ಜೋಕುಲನ ಚೆಂಡಾಟ ಹುಟ್ಟಿ ದೊಣ್ಣೆ ತಪ್ಪಂಗಾಯಿ ಚಿನಿಕೋಲು ಚೆಂಡು ಬುಗರಿ ಆಟ ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ பெருமேத ஆணுகலே யக்ஷகான ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯೊಂದಿನ ಗೇವದಿಂಚಿನ ಯಕ್ಷಗಾನ
ತೊಂತರಿ ದಿರಿನ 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 ತೊಂತರಿ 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 ದಿರಿನ ದಿರಿ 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 ದಿರಿನ ದಿರಿನ ಕತ್ತಿಡೆನೆ ನಡತೆಗೆ ಕನ್ನಡಿಡಿ ಆಲೆ ಕಟ್ಟಿರ್ದೇನೆ ತುಯಲೆಗೆ ಉಡಲ್ಡೆ ಸಾರ ಮರದ ಚಿಕ್ಕರಗೆ ಗುರು ತೆಲಿ ಕೆಡಿ ಭೂ ಬರ್ತ ಪನಿಡೆಗೆ ಬಗಿಲೆ ಅಲೆನೋ ಇಡೆ ಮುಂಜಾಯಿನ ಅರಸಿ ಬೆನೆಗೆ ಇಲ್ಲಿ ಬಗಿಲೆ ಅಲೆನೋ ಇಡೆ ಮುಂಜಾಯಿನ ಆಯನ ಸಾವಿರ ಮೆಚ್ಚಿದ ಪರ್ವಗೆ ಅಯಕಡಂಜಿ ಹೊಣ್ಣಗಾಡಿ ಬಿಜಿಂಡಿಗೆ ಮೊನೆದರಂಗಿಡಿ ಕೊಲ್ಲಾಕಲಿಗೆ ಬೋಡುಂಡಿಗೆ ಅಯಕಡಂಜಿ ಹೊಣ್ಣಗಾಡಿ ಬಿಜಿಂಡಿಗೆ ಕಾರದ ಗೆಜ್ಜೆಗೆ ಜೀವ ಕಾಲೆ ಬಂದಿದ್ದ ಡನನ ಡನ್ನ ಡನನ ಡನ್ನನ ಡನ್ನನ ಡನನ ಡನ್ನನ ಪಂಚಮಿ ಅಟ್ಟೆಮಿ ಮಾರ್ನೆಮಿ ಉಚ್ಚಯಗೆ ಪಂಚಮಿ ಅಟ್ಟೆಮಿ ಮಾರ್ನೆಮಿ ಉಚ್ಚಯಗೆ ಕಾಲಾದಿ ತಂಬಿಲ ಓಮು ಗುಂಜಿನೇ ಮೋಗೆ ಕಾಲಾದಿ ತಂಬಿಲ ಓಮ ಗೊಂಜಿನೇ ಮೋಗೆ ಬಂಟರ ಸಮ್ಮಿಲನ ಯುವ ಬಂಟ ಸಂಭ್ರಮ ತಾಟಿ ಬೊಟ್ಟುದು ನಲ್ತಿನ ಬೇನೆ ಬುಲಿಪು ಮದತಿನ ಅರ್ತಿ ಬಿರ್ತಿ ಪೊರ್ಲುದ ಮಾದಿರ ನಲ್ತಿನ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬಂತೆಲ್ಲ ಮೂಜಿ ದಿನ ಕೊಡಿ ಬರ್ಬ ನಿನ್ನ ದಿನ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬಂತೆಲ್ಲ ಮೂಜಿ ದಿನ ಕೊಡಿ ಬರ್ಬ ನಿನ್ನ ದಿನ ಉಪ್ಪು ಕರ್ಪಿಡರಗ ಕೋಟ್ರಿಂಜ ಕೊಡಿಯರ್ರಗ ಮಂಜಲ್ ಬಕ್ಕಿ ಮೈಮಾರ್ರಗ ಆಟಿದ ಅಮಸೆಗೆ ಸೋನಾದ ಸಂಕ್ರಾಂತಿಗೆ ಒಂದೆಲ್ಲ ಕೊಡಿ ಬರ್ಬೇಕು ಆದಿದ
ಜಿಂತ ಬಲಿ ಬೂಜಿ ತಿಂತ ಬಲಿ ಗುಂದು ಬಲ್ಲ ಬಲ್ಲೇಂದ್ರ ಕೈಲಿ ಕಟ್ಟದುಂಡು ಸಿಂಗದನ ಕಟ್ಟದುಂಡು ಹೊಸದೊಂಪ ಪಾಡ್ದುಂಡು ಕೊಡಿಮರ ಏರ್ದುಂಡು ಮಿತ್ತದ ಮಿದಿಲೋಕ ಜತ್ತದ ಬೈದಿನ ದೇವರ ಮದಿಪುದ ಬೆರ್ಗೆದ ಪರ್ಬೈನಿ ದೇವರ ಮದಿಪುದ ಬೆರ್ಗೆದ ಪರ್ಬೈನಿ ಡನನ ಡನ್ನ ಡನನ ಡನ್ನನ ಡನ್ನಾನ ಡನನ ಡನ್ನನ ಇನ್ನು ಗಮ್ಮತ್ತದ ಒಣಸುಂಟು ಅಮ್ಮ ಮಾತು ಒಣಸು ಮಾಡ್ಬೇಕಾರ ಬಾಯ್ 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 ನಮ್ಮ 60 ಮರ್ಮರಲ್ಲೂ ಪುರ ಏತು ಪೊರ್ಲುಡು ನಮ್ಮ ತುಳುನಾಡದ ಸಂಸ್ಕೃತಿನ ತೊಜ್ಪಾದಿ ಕೊರಿಯರು ಈ ಪಾರ್ದಿನಂಚಿನ ಎತ್ತರದ ಮತ್ತರ್ಮೇಡು ನಮ್ಮ ಸಂಸ್ಕೃತಿ ಎಂಚಪ್ಪೋಡು ಪಂಪಿನ ತೊಜ್ಪಾದಿ ಕೊರಿಯರು ತುಲ ಒಂದು ನಮ್ಮ ಬಂಟ ಸಂಸ್ಕೃತಿ ಒಂದು ಬಂಟೇರ್ನ ಪಂಡ ಒಕ್ಕೆಲ ಕಲ್ಲ ಇಲ್ಲಡು ಇಪ್ಪೊಡಾಯಿರ ಸಂಸ್ಕೃತಿ ತುಲ ವನಜ ಇಂಚಿನ ಸಂಸ್ಕೃತಿಲು ಪುರ DJ ಪಾರ್ಟಿದ ಕೂಟಲಾವಂದೆ ಕಲಿಗಂಗಸರದ ಪಾರ್ಟಿಲಾವಂದೆ ಇಂಚಿನ ಸಂಸ್ಕೃತಿಲಿ ನೆಗತ್ತು ತೋಜಾವಡು ಪಂಪಿನೇನು ಎನ್ನ ಆಸೆ ಪಲ್ಲೆಕ ಸಿತೋ ತುಲ ಎಂಕಲ ಮದ್ಮೆದ ಇನಿತ್ತ ದಿನಟ್ಟು 5ನೇ ವರ್ಷದ ಸಂಭ್ರಮನ ಆಚರಣೆ ಮಲ್ತೊಂದುಲ್ಲ ಅಂಡ ಮಾತಿರ್ಲ ಕೂಡಿ ಕುಟುಂಬದಕ್ಕೂ ಪೂರ ಸೇರ್ದಿರು ಸಿತೋ ಎನ್ನ ಮಗೆ ಮಾತ್ರ ಒರಿ ಬೈದಿಜೆಯ ಬಹುಶಃ ಸಂಬಂಧದ ಕಲ್ಲೆದುರುಡು ಪುರ ಎನ್ನ ತರೆ ತಗ್ಗವ್ಲೆಕ ಮಲ್ಪೇನ ದಾನ್ನ ನೀರು ಮಂಡೆ ಬಚ್ಚ ಮಲ್ಪೊಚ್ಚಿ ನೀರು ನಮಗೆ ತರ ತಗ್ಗವ್ಲಕ ಮಲ್ತಿಡಲ್ಲ ಆ ಕಿದಟ್ಟಿನ ಆರಟ್ಟಿ ಜೊಕ್ಕುಲು ಎಪ್ಪಲೇರ ತರ ತಗ್ಗ ಒಂದು ವಿಷಯ ತಿಳಿದನಿಕಲೆ ಎಲ್ಲಂಜಿದ ಮುಲ್ಕಿ ಅರಸ್ಕೊಂಬ್ಲಾಡು ಮೆಡ್ಲ ನಗ್ಗೆ ಅಂದ ತುಸಿತು ಎಲ್ಲಂಜಿ ಆ ಮುಲ್ಕಿ ಸೀಮೆಡು ನಡಪುನ ಆ ಮಲ್ಲ ಅರಸುಲೆ ಕಂಬುಲಡು ಈ ಎನ್ನ ಲಡ್ಡು ಏರ್ಲು ಮೆಡಿಲ್ ಹಾಕುವತ್ತ ಈರ್ನ ಮೆಡಿಲಿಗೆ ತೆಡಿಲ ಕಡಿ ಈರಿರ್ನ ಆ ಕಿದೆಟ್ಟು ಪುನ ಎರುಕುಲೆ ಮೋಕೆ ಮಲ್ದಿನಾತ್ ಈರಿನ ಸ್ವಂತ ಮಗನ್ ಮೋಕೆ ಮಲ್ದರೆ ದಾದಬೆ ದಾದ ಪಾತಿರೊಂದುಲ್ಲ ಈ ಯಾಂತ ನೀನು ಮೋಕೆ ಮಲ್ದಿಜ ದಬೆ ಈ ಮಲ್ಲ ಜನ ಅವಡು ಪಂಡು ಯಾ ನೀನು ಕಾಲೇಜಿಗಿನ ಕಡಪುಡಿಯೇ ಇಂಜಿನಿಯರಿಂಗ್ಲ ಕಲ್ಪ ಎತ್ತಮೆ ತಾಯಿಗೆ ಪಿದೆಯುರುಗ್ಲ ಕಡಪುಡಿಯೇ ಅಂದ ಈ ನಾಳೆ ದಿನೊಟ್ಟು ಬತ್ತದು ಬಚ್ಚಾಲಿ ಲೆಕ್ಕ ಊರು ತಿರ್ಕರಿ ಶುರು ಮಲ್ತ ಒಂದು ನಿನ್ನ ಹಣೆ ಬರೋಂಬೆ ಯಾರು ನೀ ಬಿಸ್ನೆಸ್ ಮಾಡ್ಬೆ ಐಕೊಂಜಿ ಕಾರಿ 5 ಲಕ್ಷ ಕೊರ್ನೆ ಬಂದಿಡ ಕೇಂಡೆ ಅಂಡ ಅವಿರೇ ಕೇನುಜಿ ಅವೇ ಆ ಕಿದೆಟ್ಟು ಪುನ ಬಾಯಿ ಬರಂದಿನ ಕೆಸರಡು ಪೊರ್ಮುನ ಆ ಎರುಕುಲೆಗ ತಿಂಗಳಿಗೆ 20 ಲಕ್ಷ ಖರ್ಚು ಮಲ್ಪೋರದೆ ನಿನಗಾನ ತರ ಸಮೈಚೆ ದಾದ ಪಾತೆರೊಂದುಲ್ಲ ಗುತ್ತುದ ಮರ್ಯಾದೆಗೆ ಪೋನೈ ಗುತ್ತು ಉದಾರಿಗೆ ಮಲ್ಲ ಗೊತ್ತು ಅಣ್ಣ ಎನ್ನ ಬಂಗ ಆ ದೇವರೇ ಗೊತ್ತು ಕಂಬುಲ ಗಿರ್ದೇರು ಪಂಡದು ಇಡೀ ಈರ್ನ ಜೀವನನೇ ಲಗಾಡಿಕೊಂಡು ಕುಳ್ಳು ಬೇರೆ ಮಾಡ್ಪಂದೆ ದಾದ ಗೊತ್ತುಳ್ಬೆ ನಿಕ್ಕ ಕಂಬುಳದ ಬಗ್ಗೆ ದಾದ ಗೊತ್ತುಳ್ಬೆ ಕಂಬುಳದ ಬಗ್ಗೆ ಕೆಡೇನ ಗೊತ್ತುಂಡು ಅಂಡ ಅವೇ ನಿತ್ಯ ಉಂತಾವೇರ್ಗೆತ್ತೆ ಅದ ಕಂಬುಳ ಉತ್ತುಡ ಇಜ್ಜಿಬೆ ಕಂಬುಳ ಏ ಪಗಲ ಉತ್ತರ ಸಾಧ್ಯಜಿ ಕಂಬುಳನು ಸುರು ಮಲ್ದಿಲ್ಲ ಬಂಟೆರೆ ನನಗೂ ಅವೇನು ಬುಲೆ ಬಾವುಲ್ಲ ಬಂಟೆರವೆ ಮಾಮೋ ಅಕ್ಕನ ಮಗ ಇಬೆ ಎನ್ನ 60 ಪಂಡ ಇಂಚೆ ಪೊಡುವೆ ಮಗ ಈ ಕನ್ನಡ ಶಾಲೆಡು ಕಲ್ತಡಲ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿಲೇನು ಓಲ್ಲ ಬುಡ್ದು ಮಾಡ್ತಿಜ ತುಲ ಮಗ ಈ ಎಡ್ಡ ಹಿರಿಯರಿಗೆ ಗೌರವ ಕೊಡ್ಪ ಮಗ ಗುರು ಹಿರಿಯರಿಗೆ ಎಂಚ ತಗ್ಗು ಬಗ್ಗದ್ ನಡಪುಡು ಪಂಪಿನೇನು ನಿನಡ ಕಲ್ಪೊಡುವೆ ಅವೇನು ಬಿಡ್ತು ಇಂಜಿನಿಯರಿಂಗ್ ಕಲ್ದಿನ ಇಂಚಿನ ಬಚ್ಚಾಲಿಲೆ ಗೋಲ್ ಗೊತ್ತಾಗ್ಬಿಡು ಅವ ಮಾತ ಒಪ್ಪಾಡು ಮಾಮ ತುಲೆ
ಯಾ ನೀನು ಬೈದಿನ ವಿಷಯನೇ ಬೇತೆ ದಾದ ಮಗ ಯಾನೀರೆಗಿನಿ ಚೀಪೆದ ಸುದ್ದಿನೇ ಪತ್ತೊಂದು ಬೈತೆ ಈರ್ನ 5ನೇ ವರ್ಷದ ಮದ್ಮೆದ ಈ ದಿನೊಟ್ಟು ಯಾನೀರೆಗಿ ಚೀಪೆನೇ ಪಟ್ಟಡೊಂದುಲ್ಲೆ ಅಂಚಿನ ಚೀಪೆ ದಾದ ಮಗ ತುಲೆ ಮಾಮು ಈ ರೆಂಕ್ ಪೊಳಪು ಕೊಡ್ತಿನ ಪ್ರಕಾರ ಈ ರೆಂಕ್ ಮಾಹಿತಿ ಕೊಡ್ತೀನಿ ಕಂಬ್ಲದ ಬಗ್ಗೆ ಕಂಬ್ಲವಂಟಿನವು ಈ ಕಂಬ್ಲದ ಬಗ್ಗೆ ಬೆರೆತಿನ ಎನ್ನ ಈ ಬೂಕುಗೂ ಮೈಸೂರು ಯೂನಿವರ್ಸಿಟಿ ತಗೊಂಡತೆ PhD ಪದವಿನ ಕೊಡ್ತೀರಿ ಆತ ಒಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತಕ್ಕಲಿ ಈ ಬೂಕುಗೂ 2 ಲಕ್ಷ ರೂಪಾಯಿ ಇನಾಮುಲ್ನ ಘೋಷಣೆ ಮಾಡ್ತೀರಿ ಕಂಬ್ಲದ ಬಗ್ಗೆ ಚಲ್ಲು ಬಾತನ್ನಕ್ಲಿಕ್ಕೆ ಯಾನು ಸರಿಯಾದ ಉತ್ತರ ಕೊಡ್ತೆ ಮಾಮ ಯಾನೀರ್ನ 60 ಅದು ಮಗ ಅಲ್ಲೆಕ್ಕ ಆ ಬೂಕುಡಿ ದಾದೊಂದು ಬರುತ್ತಾ ಈ ಬೂಕು ಮಾತ ಬೂಕುದಲ್ಲ ಕತ್ತು ಮಾಮ ಈ ಬೂಕುಡು ಯಾನು ಕಂಬ್ಲದ ಪ್ರತಿಯೊಂದು ವಿಷಯವೆಲ್ಲ ಬರುತ್ತೆ ಕಂಬಳ ಬಂಪಿನವು 1000 ವರ್ಷದ ಮಿಕ್ಕದ ಇತಿಹಾಸ ಇತ್ತಿನ ಕೇವಲ ಜಾನಪದ ಕ್ರೀಡೆ ಅತ್ತು ಅವು ಕೇವಲ ಮೋಜು ಜೂಜು ಕಂಬಳದ ಕಲಲಾತ್ತು ಐಕುಂಡತೆ ನಮ್ಮ ಈ ತುಳುನಾಡ ಮನ್ನದ ಸ್ಪರ್ಶ ಉಂಡು ದೈವಿಕ ಆಚರಣದ ಶಕ್ತಿಲಾ ಉಂಡು ಆತತ್ತೊಂದೆ ಭೂಮಿಡು ಉತ್ಪತ್ತಿದ ಬಗ್ಗೆ ಋತು ಬದಲಾವಣೆದ ಬಗ್ಗೆ ತುಳುನಾಡದ ಕಟ್ಟಲದ ಬಗ್ಗೆ ಈ ಬೂಕು ತೆರಿಪೋಡು ಅವೇನು ಮಾತ ಈ ಬೂಕುಡು ಬರೆದ ಮಾಮ ಕಂಬಳನು ಒರಿಪಾದಿಲ್ಲ ಬಂಟೇರು ಅವೇನು ಬುಲಪ್ಪ ಬಂಟೇರು ಒಂದಿಲ್ಲ ಬರತ್ತೆ ಆತತ್ತೊಂದೆ ಕಂಬಳ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ಲಿನ ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಬೆಳವಾಯಿ ಸದಾನಂದ ಶೆಟ್ರು ಕರಿಂಜ ವಿನು ವಿಶ್ವನಾಥ ಶೆಟ್ರು ಬೋಳದಗುತ್ತು ಸತೀಶ್ ಶೆಟ್ರು ಮುನ್ಕೂರು ಮುಲ್ಲಾಡ್ಕ ಹೊಸಮನೆ ಯತೀಶ್ ಶೆಟ್ರು ಮುನ್ಕೂರು ಜಯರಾಮ್ ಶೆಟ್ರು ಆನಾಜೆ ಗಣೇಶ್ ರೈ ಮೊಕ್ಕಲು ಗೂರ ಬಂಟೇರಿ ಹಲೋ ದಾದಾ ಕಂಬಳ ಉಂತಾವೇರಿಗೆನಾ ಐಕಿ ರಾಷ್ಟ್ರಪತಿನ ಅಂಕಿತಲ ಬೂರುಜಿಗೆನಾ ದೇ ಪಪ್ಪ ಈರ್ನ ಕಂಬಳನು ಇನಿ ಉಂತಾ ಒಂದಿಲ್ಲೇರಿಗೆ ಐಕಿ ರಾಷ್ಟ್ರಪತಿನ ಅಂಕಿತಲ ಬೂರುಜಿಗೆ ನನ್ನ ಈ ಆ ಕಂಬಳನು ಈರ್ನ ಜೀವಮಾನ ಬಿಡಿತು ಯಾರೇ ಸಾಧ್ಯನೇ ಕಂಬಳ ಏಪಗಳ ಉಂತುಜಿ ಕಂಬಳ ಉಂತರ ಸಾಧ್ಯನೇ ಇಜ್ಜಿ ಒಂಜಿ ವೇಳೆ ನಮ್ಮ ಕಂಬಳ ಉಂತುನು ನಾಂಡ ಯಾನ್ ಖಂಡಿತ ಬದುಕುಜಿ ಖಂಡಿತ ಬದುಕುಜಿ ಅಜ್ಜಿ ಮಗ ಕಂಬಳ ಉಂತುಳುಂದು ಪನ್ನಗ ಎನ್ನ ಮೈ ಹೊರಾನೆ ಇರುಮೆನೆ ಆಡ್ಬೆ ತೂಯನ ಮೆಲಿದಿನಿ ತೂಯನ ನಿನ್ನ ಕೊಪ್ಪ ಅವೇ ಎನ್ನ ಮಾಮನೆ ಕಂಬಳ ಬಂಡ ಏತೊಂಜಿ ಮಂಡ ಬೆಚ್ಚ ಮಲ್ಪೇರ್ ಬಂದು ತೂಯನ ಬೇ ತುಲ ಮೊಕ್ಲೇರ್ ದಾತನುಂಡತ ಇನಿ ಕಂಬಳ ಇದ ಮುಟ್ಟ ಬೈದಿನಿ ಬೇ ಆಂಡ ನನ್ನ ಈ ಕಂಬಳನು ನಮ್ಮ ಮಾತೆರ್ಲೆ ಸೇದು ಮುಂದುವರಿಸೋಡ್ಮೆ ಅವೇ ನಮ್ಮ ಕರ್ತವ್ಯ ಮಾಮ ಈರ್ದಾಲ ಮಂಡ ವೆಚ್ಚ ಮಲ್ಪಚ್ಚಿ ಮಾಮ ಈರ್ನ ಬೆರಿಸಾಯ ಅದು ಎಂಕುಲುಲ ಮಾಮ ಎಂಕುಲು ಮಾತೆರ್ಲೆ ಸೇದು ಈ ಕಂಬಳನು ಒರಿಪಾಗ ಅಂದು ಪಾಪ ಯಾನ್ ತೆರಿಯಂದ ಇಂಚ ಮಾತ ಕಂಬಳದ ಬಗ್ಗೆ ಬೊಡ್ಚಾಂದಿರ ಪಾತೆರಿಯ ಎಂಕ ದಯದೀದು ಮಾಪು ಕೊರ್ಲೆ ಪಾಪ ನನ್ನ ಒಟ್ಟಿಗೂ ಈರ್ನ ಕಂಬಳದ ಬೆರಿಸಾಯವಾದ ಎಂಕುಲುಲ ಪಾಪ ಅವನು ಏಪೋಗಲ ಅಂತಾರೆ ಬಿಡು ಪೂಜಾ ಅಚ್ಚಂಡ ಎನ್ನ ಕಂಬುಲಗು ಬೆರಿಸಾಯ ಅದು 60 ಮಗೆಲ ನಿಗುಲು ಒಟ್ಟಿಗೆ ಇಪ್ಪರತ್ತ ಅಪ್ಪಗಂಡ ಎಲ್ಲಂಚಿ ನಡಪುನ ಆ ಮುಲ್ಕಿ ಸೀಮೆದ ಅರಸುಲೆ ಕಂಬುಲಡು ನಮ್ಮ ಈ ರಡ್ಡಿಯಲ್ಲೇ ಮೆಡಲ್ ಹಾಕುವಂತ ಖಂಡಿತ After watching this performance, I would like to say one thing. BP Sugar ಬರೋದು ಅಪ್ಪ ಅಮ್ಮನಿಂದ, ಆಸ್ತಿ ಸಿಗೋದು ಹೆತ್ತವರಿಂದ, ವಿದ್ಯೆ ಸಿಗೋದು ಗುರುಗಳಿಂದ, ದುಡ್ಡು ಸಿಗೋದು ದುಡಿಮೆಗಿಂದ, ಪ್ರೀತಿ ಸಿಗೋದು ಪ್ರೇಯಸ್ಸಿಗಿಂದ, ಆಶೀರ್ವಾದ ಸಿಗೋದು ದೇವರಿಂದ. ಆದರೆ ಒಳ್ಳೆಯ ಕೈ ಚಪ್ಪಾಳೆ ಸಿಗೋದು ಬಂಟರ ಸಂಘದ ನೀವೆಲ್ಲ ಬಂಟರಿಂದ. ಒಂದೇ ಸರ್ತಿ ಮಲ್ಲ ದಾಟಿ ಫಾರ್ ದ ವಂಡರ್ಫುಲ್ ಲವ್ಲಿ ಪರ್ಫಾರ್ಮೆನ್ಸ್ ಬೈ ಮೂಲ್ಕಿ ಬಂಟರ ಸಂಘ. ಥ್ಯಾಂಕ್ ಯು ವೆರಿ ಮಚ್. ಮೂಲ್ಕಿ ಬಂಟರ ಸಂಘದ ಗುರುಕಾರ ನೆಂಚಿನ ಸಂತೋಷ್ ಕುಮಾರ್ ಹೆಗಡೆ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಪಂದ್ಯಾನಕ್ಕೆ ಅನ್ನೋದಿಲ್ಲ. ಮೂಲ್ಕಿ ಬಂಟರ ಸಂಘದ ಮಾತ ಕಲಾವಿದರಿಗೆ ಅಂಚನೆ ಪದಾಧಿಕಾರಿ ನಕ್ಟೆಗೆ ಬಕುರ ವಿದ್ಯಾರ್ಥಿ ಬಂಟರ ಸಂಘ ಪುತ್ತೂರು ಮೊಕಲ ಪರವಾದ ಸೊಲ್ಮೆ ಸಂದಾಯ ಮಲ್ತದಿಲ್ಲ. ಅರ್ತಿಡೆ ಅಲ್ಲಿನ ಪ್ರೀತಿದ ಕುಡರಿಡಿ ಅತ್ತಲೆ ಬೆಂಗಾದಿ ಸಪ್ಯೋಡು ಕ್ಯೋಗುನ ಜೀಟಿಗೆ ಅಲ್ಲೆಡೆ
ತೆರೆ ಸಂಗ